ಮಾತೆರಿಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಇತ್ತೆ ಹಸ್ಬೆಂಡ್ಲ ಮಗೆಲ ರಡ್ಡ್ ಜನ ಪಿಟ್ಟಿ ಪಿಟ್ಟಿನಗ್ಲೆಲ್ಲ ತಂದು ಬೈದೇರು. ನಿಕ್ಲೆಗ್ಲ ತೊಷ್ಪವೆ ಗಂಜಿ ಪಾರ್ದು ಬೈದೆ ತಿಂದೊಂದುಲ್ಲೇರು ಬಲೆ ತೂಕ ತೂಲೆ ನಮ್ಮ ಎಲ್ಲೆಡೆ ಬೈದ್ನಾಕ್ಲು ಮುಕ್ಕುಲೆ ರಡ್ಡ್ ಜನ ಇತ್ತೆ ಬತ್ತಿ ಕೂಡ್ಲೆ ಐಕ್ ಒನಸ್ ಪಾಡ್ನೇನು ತೂಲೆ ತಿಂದೊಂದುಲ್ಲೇರು. ಮುಕ್ಲೆಗ್ ನನ ಇತ್ತೆ ಒಂಜಿ ಗೂಡುದ ವ್ಯವಸ್ಥೆ ಮನ್ಪೊಡು. ಅವುಲು ನಮ್ಮ ಕೋರಿ ಇವರ ಇತ್ತನ್ ತೂದಿಪ್ಪರ್ ನಿಕ್ಲು ತುಲೆ ಮೂಲು ಮುಲ್ಪ ಪೂರ ಅಡ್ತದು ಬುಡ್ತುಂಡು ಚಂಡಿ ನುಂಗಿನಿ ಒಂಜಿ ಗೋಣಿ ಮಿನಿ ಪಾಡ್ದು ಬುಡೋಡು ನೆಟೆ ಕುಲ್ಲು ಎರತ ಮರಿಯಲಡಿ ಡಿಜಿನ ಬಂಗ ಆಪುಂಡು ಚಂದೆ ಬಾಕಿಲ್ಲ ಉಂಡು ಇಂಚ ಪಾಡಲಿ. ತುಲೆ ಕೋರಿ ಬೈದು ನಮಕಿನಿತ್ತೆ ನೆಟ್ 1.5 ಕೆಜಿ ಉಂಡಿಗೆ ಒಂತೆ ನೆಡ್ದು ಕಬಾಬ್ ಮನ್ಪೊಡುಂದು ಲೇನು ಅಂಚೆನೆ ಒಂಜಿ ಮೂಲು ಕಷಾಯಗ್ ದೀತೆ ತುಲೆ ಒಂಜಿ ಕಷಾಯ ರೆಡಿ ಮನ್ಪುಗ ಅಂದ್ ನೀರು ದೀತೆ ತುಲೆ ನಾ ಕಷಾಯ ಕುದಿಯೊಂದು ಬತ್ತಂಡು ನನ ನೆನ್ನೊಂಜಿ ಪರ್ತ್ ರಪ್ಪ ರಪ್ಪ ಒಂಜಿ ಬೇಲೆ ಮನ್ಪೊಡು. ಮೂಲು ಕಬಾಬುಗು ಮೊರೆ ತೀಯೆ ನನ ಒಂತೆ ಮುಲ್ಪ ಒಂತೆ ಮಾಸ ಉಂಡು ನೆನ್ನೊಂಜಿ ಗ್ರೀನ್ ಮಸಾಲ ಮನ್ಪುಗ ಅಂದ್ ತೊಕ ಎಂಚ ಮನ್ಪೆ ತುಲೆ ತುಲೆ ಕೋರಿ ಬೆಯ್ಯರೆ ದೀಕ ಎಣ್ಣೆ ಪಾಡಿಯೆ ಈರುಳ್ಳಿ ಪಾಡುವ ನಾನು ಒಂಚೆ ಒಂಜಿ ಅರ್ಧ ಕೆಜಿ ದಾತ್ ಮನ್ಪುನಿ ಬೊಕ ಬಾಕಿದ ಕಬಾಬುಗು ಪಾಡ್ದೆ ಈರುಳ್ಳಿ ಸೋಕು ಫ್ರೈ ಆಡು ತುಲೆಂದು ಫ್ರೈ ಆಂಡ್ ನೆಕ್ ನನ ಚಿಕನ್ ಪಾಡ್ದ ತುಲೆ ನೆಕ್ ಉಪ್ಪುಲ ಮಂಜಲ್ಲ ಪಾಡ್ದು ಬೆಯ್ಯರೆ ಬುಡ್ಕ ಒಂಚೂರು ಬೆಯ್ಯಾಡು ತುಲೆ ನೆಕ್ ಬೋಡಾಪುನ ಅಂಚಿನ ಸಾಮಾನದೆ ಒಂಜಿ ಸ್ಪೂನು ಕೊತ್ತಂಬರಿ ಬೊಕ ಒಂಜಿ ಅರ್ಧ ಸ್ಪೂನ್ ಜೀರಿಗೆ ಬೊಕ್ಕ ಲವಂಗದ ಇರೆ ಬೊಕ್ಕ ಒಂಜಿ ಚಕ್ಕೆ ಬೊಕ್ಕ ಮೂಜಿ ಇಂದು ಲವಂಗ ಬೊಕ್ಕ ಒಂಜಿ ನಕ್ಷತ್ರ ಪೂ ಬೊಕ್ಕ ಮುಲ್ಪ ಬಡೆ ಸೋಂಪು ಗಸಗಸೆ ಬೊಕ್ಕ ಒಂಜಿ ನೀರುಳ್ಳಿ ಬೊಕ್ಕಂದು ಈತ್ ಎಡ್ಡೆ ಮುಂಚಿ ಬೋಡು ಬೊಕ್ಕ ಒಂಜಿ ಟೊಮೆಟೊನ ಕಟ್ ಮಂತ್ ದೀವೊಂದೆ ಬೊಕ್ಕ ಒಂಜಿ ಈತ್ ಪುಳಿ ಬೋಡು ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ತುಂಡು ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ ಈತ್ ಯಾವು ದಾಯೆಪಂಡ ಒಂಚೂರು ಖಾರ ಉಂಡು ಮಸ್ತ್ ಐಕ್ ಯಾನ್ ಆತೆ ಪಾಡೊಂದುಲ್ಲೆ ಕೋರಿಲ ಅರ್ಧ ಕೆಜಿ ತಿಪ್ಪುನಿ ಅಂಚ ಬೊಕ್ಕಂದು ಈತ್ ಕೊತ್ತಂಬರಿ ಸೊಪ್ಪು ಈತ್ ಬಗೆನಿತ್ತೆ ನಮ ಫ್ರೈ ಮನ್ಪೊಡು. ನನ ಫ್ರೈ ಮನ್ಪುಗ ಫಸ್ಟ್ ನೆಕ್ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಫ್ರೈ ಆಯ್ಲೆಕ ನೆಕ್ ಕಾಯಿ ಮುಂಚಿ ಪಾಡ್ದ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಶುಂಠಿ ಪೂರ ಪಾಡ್ದ ಸೋಕು ಫ್ರೈ ಆಡು ಉಂದು ಫ್ರೈ ಆಯ್ಲೆಕಾನೆ ನೆಕ್ ಚಕ್ಕೆ ಲವಂಗ ಪೂರ ಉಂಡತೆ ಕಡೆ ದೀಪುನ ಐನ್ ಪೂರ ಪಾಡ್ದ ಪೂರ ಪಾಡ್ದ್ ಫ್ರೈ ಮನ್ಪುಗ. ಉಂದು ಫ್ರೈ ಆಯ್ಲೆಕಾನೆ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಅವ್ಲು ಒಂಚೂರು ಎಣ್ಣೆಡ್ ಫ್ರೈ ಆಡ್ ಒಂದು ಫ್ರೈ ಆನಗ ಒಂಜಿ ಟೊಮೆಟೊ ಕಟ್ ಮಂತಿತ್ತಿನೆಲ್ಲ ಪಾಡ್ದ ಅವ್ಲ ಫ್ರೈ ಆಡ್ ಸೊಪ್ಪು ತುಲೆಂದು ಫ್ರೈ ಆಯ್ಲೆಕನೆ ನೆಕ್ ತುಲೆ ಮೀಡಿಯಂ ಸೈಜ್ ಒಂಜಿ ಗಡಿ ತಾರೆ ಪೆರೆ ದೀವೊಂದೆ ಐಲ್ನ ನೆಕ್ ಪಾಡ್ದ ಮೂಲ ಸೋಪು ನೆಟ್ ಫ್ರೈ ಆಡ್ ತುಲೆಂದು ಫ್ರೈ ಆಯಿನ ಯಾವು ನನ ನೇನು ಗ್ರೈಂಡ್ ಮನ್ಪುಗ ನೆಕ್ ಪುಳಿಲ್ನ ಪಾಡ್ದ ಒಟ್ಟುಗು ಗ್ರೈಂಡ್ ಮನ್ಪುಗ. ಚೂರೊಂದು ಚೌಲಿ ಅವಡು ಐದು ಬೊಕ್ಕ ಗ್ರೈಂಡ್ ಮನ್ಪುಗ ತುಲೆ ಗ್ರೈಂಡ್ ಮಂತಾಂಡ್ ಒಂಚೂರು ಲೈಟ್ ಕೆಂಪು ತೋಜು ನಿಕ್ಲೆಗೆ ಎಂಚ ಪಂಡ ಟೊಮೆಟೊ ಪಾಡ್ದತೆ ನಮ್ಮ ಟೊಮೆಟೊ ಪಾಡ್ಡನೆ ನಿಕ್ ಟೇಸ್ಟ್ ಆಪುನಿ ಅಂಚ ಟೊಮೆಟೊ ಪಾಡ್ನಿ ನನ ಮಸಾಲೆ ಆ್ಯಡ್ ಮನ್ಪುಗ ಚಿಕನ್ಗೆ ತುಲೆ ಮುಲ್ಪ ಚಿಕನ್ ಬಾರ್ ಶೋಕು ಬೇಯ್ದುಂಡು ನನ್ನ ಪಾಡ್ದ ತುಲೆ ಅದ ಈತ್ ಮಂತೇನು ಒಂದು ಕೊದಿ ಕೊದಿದು ಬೊಕ್ಕಲ ಗಸಿ ಆಪುಂಡು ಈತ ಅದ ಮಂತೆ ತುಲೆ ನಾನಂದು ನಿಕ್ ಉಪ್ಪು ಪೂರ ಕರೆಕ್ಟ್ ಉಂಡ ತೂದು ಕೊದಿಯರೆ ಬುಡ್ಕ ತುಲೆ ಒಂದು ಕೊದಿಯೋ ಬರೊಂದುಂಡು ಬರೀ ಕೊದಿಯೋಡು ತುಲೆ ಮೂಲು ಕೊದಿನಾಗ ಒಂದು ಕಬಾಬ್ ಎಣ್ಣೆ ದಿತ್ತೆ ಆಯ್ತು ಚೂರು ನೀರು ಬುಡ್ಲು ಕಬಾಬ್ ಫ್ರೈ ಮನ್ಪುಗಂಡು ತುಲೆ ಒಂದು ಶೋಕು ಕೊದಿಂಡು ಒಂದು ಕೊದಿನಾಗ ನಿನ್ನಡಿಗೆ ಒಂಜಿ 5 ನಿಮಿಷ ಗ್ಯಾಸ್ ಸಿಮ್ಮು ಮನ್ಪುಗ ತುಲೆ ಫ್ರೈ ಲಾವ ಒಂದು ಬರೊಂದುಂಡು ತುಲೆಂದು ಕೊದಿಂಡು ಯಾವ ನನ್ನ ಗ್ಯಾಸ್ ಆಫ್ ಮನ್ಪುಗ ಗೈಸ್ ಇಂಚ ಮೋಡನೆ ಆಪುನಿ ಬರ್ಸ ಬರ್ಪುನನೆ ತೋಜಿಂದು ಇಂಚ ಮೋಡ ಆಪುಂಡು ಬರ್ಸ ಬರ್ಪುನ ಅಂದು ಇನ್ನಿಲ್ಲ ಬರ್ಪುಜ ಅಂದಾಪುಂಡು ನಿಕ್ಲ ಊರುಡು ಪೂರ ಬರ್ಸ ಬತ್ತನ ಇಂಕ್ಲ ಊರುಡು ಬರ್ಸನೆ ಬರ್ಪುನ ತೋಜಿ ಬೆಗರ್ಂಡು ಬೆಗರ್ಂಡು ದಾದ ಮನ್ಪುಲೆಗೆಲ್ಲ ಇಚ್ಚಿ ಭಯಂಕರ ಮೋಡ ಆಪುಂಡು ಬರ್ಸ ಬರ್ಪುಜಿ ಇಂಚ ಇತ್ತೆ ಒಂಜಿ ಶೋಕುಡೆ ಕುಂಟು ಪೂರ ಒಂಜಿ ಶೋಕು ನುಂಗುಂಡು ನನ ಮರಿಯಲಗ್ ಕುಂಟುದೊಂಜಿ ಬಂಗಾನೆ ಕುಂಟು ನುಂಗೇರ್ನೆ ಕಷ್ಟ ಮರಿಯಲಡ್ ದೆಪ್ಪುಗ ಅಂದ್ ಬತ್ತೀನಿ ನಾನು ತುಲೆ ಎಂಕ್ಲೆಗ್ ಮೂಲು ತುಲೆ ಇಂಚ ಮಂತುದೆರ್ ಕಟ್ಟುದು ಉಂದು ಕನಕ್ ಪಾಡ್ಯೆರೆಗೆ ಮುಲ್ಪ ಉಲಾಯ್ಡ್ ಮುಲ್ಪ ಪೂರ ಇತ್ತಿನೇನ್ ಪೂರ ಕ್ಲೀನ್ ಮನ್ಪೊಡು ಎಲ್ಲಂಜಿ ಐತಾರ ಕನಕ್ ದರ್ಪುನಾರ್ ಬರ್ಪೆರಿಗೆ ಇತ್ತೆ ಪೂರ ಕ್ಲೀನ್ ಮಂತುದು ಉಂದೊಂಜಿ ಕಟ್ಟುದೆರ್ ಪಾಪ ಎನ್ನ ಹಸ್ಬೆಂಡ್ ಮುರಣಿ ಫ್ರೀ ಇಪ್ಪುನಗೋರ ನೆಕ್ ನನ ಮಿತ್ತುಗ್ ಇಂಚಿನ ಶೀಟ್ ಪಾಡುವೆರ ಆತ್ ತರ್ಪಲ್ ಕಟ್ಟುವೆರ ಗೊತ್ತಿಜ್ಜಿ ಅಂಚ ಪಂಡ ನಮಕ್ ಮರಿಯಲಗೊಂಜಿ ಕನಕದ ರೆಡಿ ಮಂತಿಜಿಂಡ ಆವಂದ್ ತುಲೆ ಮೂಲು ಕನಕ್ ಉಂಡು ನೆನ್ನು ಪೂರ ದರ್ಪುಂಡು ನೆಕ್ಲ ಟರ್ಪಲ್ ಪಾರ್ದೆರ್ ಎಲ್ಲಂಜಿ ಐತಾರ ಕನಕ್ ದರ್ಪುನಾರ್ ಬರ್ಪೆ ಅಂತೆರ್ ಅಂಚ ದರ್ತುಂಡ ಐತ ಉಲಾಯ್ಡ್ ಮಾತ ದೀವೊಲಿ ಅತ ಐಕ್ ನನಲ ಅಡ್ಡ ಪೂರ ಕಟ್ಟೆರುಂಡುಗೆ ಎಲ್ಲಂಜಿ ಮನ್ಪುಗಾನೊಂದುಲ್ಲೆರ್ ತೂಕ ಮನ್ಪೆರ್ ಮೋಡಂಚೆನೆ ನಮಕ್ ಕನಕದ ಮಾತ ಆತ್ ಮಂಡೆಚಿ ಗ್ಯಾಸ್ ಇತ್ತನತೆ ಗ್ಯಾಸ್ ಗೀಸರ್ ಇತ್ತನ ಈ ಸರ್ತಿ ಗ್ಯಾಸ್ ಮಾತ ತಿಕ್ಕುನಿ ಕಷ್ಟ ಅತೆ ಅಂಚ ಅದೊಂಚೂರು ಬಂಗ ಆತನ ಕನಕ್ಕೆ ರೆಡಿ ಮನ್ಪೊಡತೆ ಅಂಚ ಮಿತ್ತ್ ಅಲ್ಪ ಪೂತ ಉಂಡು ನಾಡ್ನ ಅಂಚಿನ ಎಲ್ಯ ಕನಕ ಪೂರ ನಾಡ್ನ ಉಂಡು ಮರಿಯಲಗ್ ನೆನ್ನೊಂದು ದರ್ಪ ದಿಕ್ಕ ಅಂದಂದು ತುಲೆ ಜಮನೀರುಲ್ದ ದೈ ಈತ್ ಮಲ್ಲಾಂಡ್ ಯಾನ್ ನೆಕ್ಸ್ಟ್ ವರ್ಷ ನೆಟ್ ಜಮನೀರುಲ್ಲ ಆಂಡ ಮುರಂದ ಲೆಕ್ಕ ಜ್ಯೂಸ್ ಮಂತ್ ಪರ್ಕ ಅಂದ್ ಆಸೆ ಆಪುಂಡು ದಾದ ಪಂಡ ಯಾನ್ ಶಾರ್ಟ್ ವಿಡಿಯೋಡ್ ಒಂಜಿ ಜ್ಯೂಸ್ ಮಂತ್ ನ ಪಾರ್ದೆ ಅವು ಬಾರಿ ಶೋಕ್ ಆತುಂಡು ಪರಿಯೆರೆ ಲಿಂಬೆ ಪುಳಿ ಪೂರ ಪುಂಟುದತೆ ಅಂಚನೆ ಮಂತುದು ಪರ್ರೆನೆ ಎಡ್ಡೆ ಆಪುಂಡು ಜ್ಯೂಸ್ ಬೊಕ್ಕ ಬೊಕ್ಕಡೆ ವೇಸ್ಟ್ ಆಪುಂಡತ ಅಂಚ ಮುರಣ್ಣ ನೆಟ್ ಒಂಜಿ ರಡ್ಡ್ ಆತುಂಡು ಅವು ಚೀಪ್ ಇತ್ತುಂಡು ಮಾತ್ರ ಬೊಕ್ಕ ಇಜ್ಜಾಂಡ್ ರಡ್ಡೇ ಆತಿನಿ ನನ ನೆಕ್ಸ್ಟ್ ವರ್ಷ ಅವು ಇನಿತ ವಿಡಿಯೋ ಈತೆ ಇನಿತ ವಿಡಿಯೋ ಇಷ್ಟ ಆಂಡ ತೂದು ಅಂಚನೆ ಬುಡೊಚ್ಚಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್.